ॐ अन्धस्य चक्षुरुन्मिलितं येन तस्मै श्रीगुरुवे नमः। नमो विष्णुपादाय कृष्णापृष्ठाय भूतले श्रीमते भक्तिवेदान्त स्वामिनिति नामिने। नमस्ते सरस्वते देवे गौरवाणी प्रचारिणे निर्विशेषाय शून्यवादी पाश्चात्यदेशतारिणे। जय श्री कृष्ण चैतन्य प्रभु नित्यानंद श्री अद्वैत गदाधर श्रीवासदि गौर भक्तवृंद। हरे कृष्णा कृष्ण कृष्ण हरे हरे, हरे राम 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 हरे हरे. हरे कृष्ण ಮಾತ್ರ. ಸೊ ನಮ್ಮ ವಿಭೂತಿ ಯೋಗ ಭಗವಂತನ ಐಶ್ವರ್ಯ ಜ್ಞಾನದ ಬಗ್ಗೆ ನಮ್ಮಲ್ಲಿ ಗೊತ್ತಿದೆ. ಸೊ ಅಧ್ಯಾಯ 10ರ ಅವಲೋಕನ. ಫಸ್ಟ್ ಗೆ ಭಗವಂತ ಆತ್ಮವಂಚಿ ಮಾತ ವಿಶ್ವದ ಮೂಲ ಅಂದ್ ಪನ್ಪೆರ್ ಫುಲ್ ಬ್ರಹ್ಮಾಂಡದ ಬೊಕ್ಕ ಭೌತಿಕ ಆಧ್ಯಾತ್ಮಿಕ ಮಾತ ಒಂಚಿ ಇತ್ತ ಮೂಲ ಆರು ಇಂತ ಬೊಕ್ಕ ಶುದ್ಧ ಭಕ್ತಿಯ ಭಗವದ್ಗೀತೆಯ ಸಾರ. ಬೊಕ್ಕ ಅರ್ಜುನನು ಕೃಷ್ಣನಿಗೆ ಪರಮ ಸ್ಥಾನವನ್ನು ಸ್ವೀಕರಿಸುತ್ತಾನೆ. ಸೊ ಭಗವಂತನ ಪರಮ ಸ್ಥಾನ ಸ್ವೀಕಾರ ಮಾಡ್ತಾರೆ. ಆಯ್ತ ಬೊಕ್ಕ ಆಗ ವಿಭೂತಿಯನ್ನು ಪನ್ಪೆರ್. ಶ್ರೀ ಭಗವಾನ್ ಉವಾಚ ಭೂಯ ಏವ ಮಹಾಬಾಹೋ ಶೃಣು ಮೇ ಪರಂ ವಚಃ ಯತೇಹಂ ಪ್ರಿಯಮಾಣಾಯಾಂ ವಕ್ಷ್ಯಾಮಿ ಹಿತ ಕಾಮ್ಯಯ. ಅನುವಾದ: ದೇವೋತ್ತಮ ಪರಮ ಪುರುಷನು ಹೀಗೆಂದು ಹೇಳಿದನು, ಮಹಾಭಾವುವಾದ ಅರ್ಜುನನೇ ಮತ್ತೆ ಕೇಳು. 9th ಚಾಪ್ಟರ್ ಕಂಟಿನ್ಯೂಯೇಷನ್ ಆದ ಮುಂದನ್ನು ಪನೊಂದಿಲ್ಲ ಭಗವಂತ. ನೀನು ನನ್ನ ಪ್ರಿಯ ಸ್ನೇಹಿತನಾದುದರಿಂದ ನಾನು ನಿನಗೆ ಇನ್ನು ಹೇಳುತ್ತೇನೆ. ಸೊ ಭಗವಂತ ಮುಲ್ಪ ಖುಷಿ ಜಾಸ್ತಿ ಯಾರನ ಬಗ್ಗೆ ಪನೊಂದಿಲ್ಲ ದಾಯಿಗೆ. ಬಿಕಾಸ್ ಓದು ನಕಲ್ ಡಿವೋಟೀಸ್. ಸೊ ಡಿವೋಟೀಸ್ ಏಪಲ ಭಗವಂತನ ಬಗ್ಗೆ ಜಾಸ್ತಿ ಕೇನೋಡು ಪಂಪಿನ ಆಸೆ ಒಪ್ಕೊಂಡಕ್ಕಿಗೆ. ಅದಕ್ಕೋಸ್ಕರ ಆರನ ಬಗ್ಗೆ ಜಾಸ್ತಿ ಆದ ಪನೊಂದಿಲ್ಲ. ನಾನು ಆಗಲೇ ವಿವರಿಸಿದೆ, ಜ್ಞಾನಕ್ಕಿಂತ ಇನ್ನು ಉತ್ತಮವಾದದ್ದು ಜ್ಞಾನವನ್ನು ನಿನಗೆ ನೀಡುತ್ತೇನೆ. ಸೊ ಕೋಡಿದ ಕ್ಲಾಸ್ ನಾವು ದಾದ ಮಾತ್ರ ಐಟಿಡ್ದಲ್ಲ ಬೆಸ್ಟ್ ಒಂದು ಜ್ಞಾನಕ್ಕೆ. ನಾಮೇ ವಿದು ಸುರಗಣ ಪ್ರಭಾವಂ ನ ಮಹರ್ಷಃ ಅಹಮ್ಮಾದಿ ದೇವಾನಾಂ ಮಹರ್ಷೀಣಾಂ ಚ ಸರ್ವಶಃ. ನಾಮೇ ವಿದು ಸುರಗಣ ಪಂಡೇರು ದೇವತೆ ನಕ್ಕಲ್ ನಾ ಪ್ರಭಾವಂ ನ ಮಹರ್ಷಃ ಮಹರ್ಷಿ ನಕ್ಕಲ್ ಅಕ್ಕಲ್ ಏರ್ಲ ಅಹಂ ಆದಿರ್ ದೇವಾನಾಂ ಆದಿದೇವ ಅಂದ ಅಕ್ಕಲೆಗ್ಲ ಸರಿಯಾದ ತೆರಿಯರೆ ಸಾಧ್ಯ ಇಚ್ಛಿಗೆ. ದಾಯ ಪಂಡ ಮಹರ್ಷಿ ಬೊಕ್ಕ ಸರ್ವ ಶಃ ಪಂಡ ಮಾತ ದೇವತೆ ನಕಲ್ನ ಮೂಲ ಕೃಷ್ಣ ಸಂಚಾದ ಅಕ್ಲೆಗ್ ಗೊತ್ತಾಪುಚಿ. ಫಾರ್ ಎಕ್ಸಾಂಪಲ್ ಒಂಚಿ ಪೊಪ್ಪ ಪೊಪ್ಪ ಬರ್ಪುನ ದುಂಬು ಬಾಲೆ ಬೊಕ್ಕ ಬರ್ಪುಂಡು. ಸೊ ಬಾಲೆಗ್ ಪೊಪ್ಪನ ಬಗ್ಗೆ ಜಾಸ್ತಿ ಗೊತ್ತವಂದು ಕಾರಣ ಒಂಜಿ ಚೈಲ್ಡ್ಹುಡ್ ಸರಿಯಾದ ಗೊತ್ತವಂದ. ದಾದ ಒಂಜಿ ಪೊಪ್ಪ ಪನ್ಪೆರ್ ಆತ್ ಮಾತ್ರ ಗೊತ್ತುಂಡು ಬಾಲ್ಯ. ಓ ಏನು ಪೊಪ್ಪ ಅಂಚಗೆ ಅಂತ ಅವೇ ಪೊಪ್ಪಗ ಬಾಲ್ಯದ ಬಗ್ಗೆ ಮಾತ್ರ ಗೊತ್ತುಂಡು. ವೈ? ಬಿಕಾಸ್ ಎಲ್ಲಿ ಹೇಳ್ದು ದಾಯ ಪಂಡ ಬಾಲ್ಯದ ಸೃಷ್ಟಿ ಪೊಪ್ಪನ ಒಂದಾಕಿ. ಸೊ ಬಾಲ್ಯನ ಪೊಪ್ಪ ಮಾತ ಗೊತ್ತಾಪುಂಡು. ಅಂಚಾದ ನಮಕ್ ಭಗವಂತನ ಬಗ್ಗೆ ಆತ ಗೊತ್ತವಂತ ದಾದ ಭಗವಂತ ಪನ್ಪೆರ್ ಅವೇ ನಮ್ಮ ಸ್ವೀಕಾರ ಮಾಡ್ಬೋದು. ಕಾರಣ ಭಗವಂತಗೆ ನಮ್ಮ ಬಗ್ಗೆ ಮಾತ ಗೊತ್ತುಂಡು. ದಾಯಪಂಡ ಆರ ನಮ್ಮ ಸೃಷ್ಟಿದ ಕಾರಣ. ಯಾರನ್ನು ನನಗೆ ಜನ್ಮವಿಲ್ಲ, ಅನಾದಿ ಮತ್ತು ಎಲ್ಲ ಲೋಕದ ಪರಮ ಪ್ರಭು ಎಂದು ಅರಿತಾನು ಅವನು ಮಾತ್ರ ಮನುಷ್ಯರಲ್ಲಿ ಭ್ರಾಂತಿ ಇಲ್ಲದವನಾಗಿ ಎಲ್ಲಾ ಪಾಪಗಳಿಂದ ಬಿಡುಗಡೆ ಹೊಂದುತ್ತಾನೆ. ಮಾತೆರ್ಲ ಭ್ರಾಂತಿಡೆ ಉಳ್ಳೆ ಒಂದು ಜಗತ್ತು. ಯಾನ ಶ್ರೇಷ್ಠ ಪಂಪಿನ ಭ್ರಾಂತಿ, ಯಾನ್ ಅಮರ ಪಂಪಿನ ಭ್ರಾಂತಿ ನಮ್ಮ ಮಾತರ್ನಲ್ಲ. ಅಂಡ ಏರು ಭಗವಂತ ಶ್ರೇಷ್ಠ, ಭಗವಂತ ಅಜ ಅಮರಣ, ಜನ್ಮವಿಲ್ಲ ಆರೆಗ್, ಅನಾದಿ ರಾದಿರ್ ಗೋವಿಂದ ಸರ್ವ ಕಾರಣ ನೇರೆ ಗೊತ್ತಾಪುಂಡು. ಅಕ್ಕಲ ಒಂದು ಭೌತಿಕ ಜಗತ್ತದ ಒಂಚಿ ಮಾಯಾ ಭ್ರಾಂತಿ ಇದ್ದು ಇದಾಗಿ ಬರ್ತಾರೆ.
बुद्धिर्ज्ञानम् असम्मोह क्षमा सत्या धमा शमः सुखं दुःखं भवो भावो भयं चाभयम् एव च अहिंसा समता तुष्टिः तपोदानं यशो यशः भवन्ति भावभूतानां मत एव पृथग्विधा ಭಗವಂತ ಮುಲ್ಪದಾದಪ್ಪನ ಅಂದ್ರೆ ಬುದ್ಧಿ ಜ್ಞಾನ ಸಂದೇಹ ಮತ್ತು ಭ್ರಾಂತಿಗಳಿಂದ ಬಿಡುಗಡೆ ಒಂದು ಭೌತಿಕ ಬುದ್ಧಿ ಭೌತಿಕ ಜ್ಞಾನ ಒಕ್ಕ ಸಂದೇಹ ಭ್ರಾಂತಿ ಇದಾದ ಉಂಟು ಐಟದ್ದು ಬಿಡುಗಡೆ ಅವನ ಕ್ಷಮೆ ಸತ್ಯ ಇಂದ್ರಿಯ ನಿಗ್ರಹ ಮನೋ ನಿಗ್ರಹ ಸುಖ ದುಃಖಗಳು ಹುಟ್ಟು ಸಾವು ಭಯ ನಿರ್ಭಯ ಅಹಿಂಸೆ ಸಮಚಿತ್ತತೆ ತುಷ್ಟಿ ಮತ್ತು ತಪಸ್ಸು ದಾನ ಕೀರ್ತಿ ಮತ್ತು ಅಪಕೀರ್ತಿ ಜೀವಿಗಳ ಈ ಎಲ್ಲಾ ಗುಣಗಳನ್ನು ಸೃಷ್ಟಿಸಿದವನು ನಾನೊಬ್ಬನೇ. ಸೊ ಭಗವಂತ ಒಂದೇ ಮಾತ ಕ್ವಾಲಿಟೀಸ್ ನಮ್ಮದಾದ ಅವನು 6 ಸೃಷ್ಟಿ ಮಾಡಿದೆ ದಾಯಗ ನಮ್ಮ ಇಚ್ಛೆದ ಕಾರಣ. ಸೊ ಇಂಚಿನ ವಂಚಿ ಭಗವಂತ ಬುದ್ಧಿ ಜ್ಞಾನದಾದ ಉಂಡು ಅವನ್ ಕೊಡ್ತಾರ ನಮಕ್ ಕ್ಷಮೆ ತಪಸ್ಸು ಇಂಚಿನ ವಂಚಿ ಕ್ವಾಲಿಟೀಸ್ ಕೊಡ್ತಾರ ಭಗವಂತ. ಒಂದು ಭೌತಿಕ ಜಗತ್ತದ ಕ್ವಾಲಿಟೀಸ್ ಹುಟ್ಟು ಸಾವು ಭಯ ಇಂಚ ಜನ್ಮ ಮುಖ ಮರಣ ಮುಖ ಭಯ ಮೈತುನಾಯಿ ಒಂದು ಮಾತಾದಾದ ಉಂಡು ಒಂದು ಭೌತಿಕ ಜಗತ್ತದ ಗಿಫ್ಟ್ ನಮಕ್ ಮಾತ ಉಂಟು ಬತ್ತಿ ಬೊಕ್ಕ. ಸೊ ಸಪ್ತಋಷಿಗಳು ಮತ್ತು ಅವರ ಪೂರ್ವದ 4 ಮಹರ್ಷಿಗಳು ಎಲ್ಲರೂ ನನ್ನಿಂದನೇ ಬರುತ್ತಾರೆ. ಸೊ ಸಪ್ತಋಷಿಗಳ ಉದಾಹರಣೆ ನಮ್ಮ ತೂಕ ಕಶ್ಯಪ ಅತ್ರಿ ವಶಿಷ್ಠ ವಿಶ್ವಾಮಿತ್ರ ಗೌತಮ ಬೊಕ್ಕ ಜಮದಾಗ್ನಿ ಬೊಕ್ಕ ಭರದ್ವಾಜ ಒಂದು 7 ಭಗವಂತನ ಶುದ್ಧ ಭಕ್ತನಕಲ್ ಬೊಕ್ಕ ದೇ ಆರ್ ಆಲ್ ನಮ್ಮ ಮಾತ ಗೋತ್ರ ಇತ್ತಲ್ಲ ನಮಗ್ ಗೊತ್ತಾಗ್ಬೋದು ಒಂದೇ ಉದಾಹರಣೆ ಬರ್ಕೊಂಡಲ್ಪ ಆ 7 ಋಷಿನಕ್ಕಲ್ ಸ್ಟಾರ್ಟಿಂಗ್ ಅಕ್ಕಲೆ ಇರ್ತೇವೆ ಮತ್ಸ್ಯ ಅವತಾರ ಭಗವಂತ ಅಕ್ಕಲೆಯನ್ನು ಓಟಿಡ್ ಕುಲದ್ದು ದುಂಬುಕೋಯ್ ಮನುನ ಒಟ್ಟಿಗೆ ಸಕಲ ಹಿಡ್ದು ಬೊಕ್ಕ ಮನುಕುಲತ್ತ ಬೇತೆ ಬೇತೆ ಒಂಜಿ ಕಾಸ್ಟ್ ಶುರು ಅಂಡ್ ಅವು ಕಾಸ್ಟ್ ದಾದ ಗೋತ್ರ ಅಂದ್ ಬಂದ್ಪನಮ ಐತ ಬೊಕ್ಕ ನಮ್ಮ ತುಪ 4 ಕುಮಾರನಕಲ್ 4 ಕುಮಾರನಕಲ್ನ ಕುದಾರ್ ಪನ್ಲೆ 4 ಕುಮಾರನಕಲ್ನ ಕುದಾರ್ ಸನತ್ ಕುಮಾರ್. ಸೊ ಒಂದು ಆಯ್ತಾ 4 ಕುಮಾರನಕಲು ಏತಾಂ ವಿಭೂಂ ಯೋಗಂ ಚ ಮಮ ಯೋ ವೇತ್ತಿ ತತ್ವತಃ ಸೋ ವಿಕಂಪೇನ ಯೋಗೇನ ಯುಜ್ಯತೆ ನಾತ್ರ ಸಂಶಯಃ. ಈ ಐಶ್ವರ್ಯಗಳನ್ನು ಮತ್ತು ಯೋಗ ಶಕ್ತಿಗಳನ್ನು ಯಥಾರ್ಥವಾಗಿ ತಿಳಿದವಂತೆ ಯಥಾರ್ಥವಾಗಿ ಸೊ ನಮ್ಮ ತತ್ವತಃ ವ್ಯಕ್ತಿ ತತ್ವತಃ ಒಂದು ಕೃಷ್ಣ ಕಾನ್ಶಿಯಸ್ನೆಸ್ ಆದ ಒಂದು ಅವು ತತ್ವ ಅವು ಸೆಂಟಿಮೆಂಟ್ ತತ್ವ ಅವು ಸಮೋವಿಕಂಪೇನ ಯೋಗೇನ ಯುಂಜತೆ ನತ್ರ ಸಂಶಯ. ಶುದ್ಧವಾದ ಭಕ್ತಿ ಸೇವೆಯಲ್ಲಿ ತೊಡಗುತ್ತಾನೆ ಭಗವಂತನ. ಸೊ ಏರ್ ಭಗವಂತನ ಕ್ವಾಲಿಟೀಸ್ ಕೇನುವೆರ ಅಪಲ್ ಡೆಫಿನೆಟ್ಲಿ ಸರೆಂಡರ್ ಆಪೇರ್ ಭಗವಂತ. ಸೊ ಈ ವಿಷಯದಲ್ಲಿ ಸಂಶಯವಿಲ್ಲ. ಒಬ್ಬನು ಭಗವಂತ ಪವಿತ್ರ ನಾಮಗಳನ್ನು ಜಪಿಸಬಹುದು. ಕೃಷ್ಣನ ಮಹಿಮೆಗಳನ್ನು ತಿಳಿದುಕೊಳ್ಳುವ ಅಗತ್ಯವೇನು? ಪವಿತ್ರ ನಾಮ ಜಪ ಮಲ್ತಂಡ ಯಾವತ್ತ ಬೊಕ್ಕ ಕೂಡ ಅವ್ರ ಜ್ಞಾನದಾಯಕ ಬೋರ್ಡ್ ನಮ್ಗೆ ಆಧ್ಯಾತ್ಮಿಕ ಜಗತ್ತು ಬರ್ಬೇಕು ಎಂಚ ಒಪ್ಪೋಡು ಬಂದದ ಐಟು ನಾಮ ಜಪ ಮಲ್ಕ ಅಂಡ ಐತೆ ಇಂಪಾರ್ಟೆನ್ಸ್ ಗೊತ್ತಿಜಿ ದಾದ ಅಪ್ಪುನ್ ಫ್ಯೂಚರ್ ದಾದಾವ್ ಮಸ್ತ್ ಜನ ಅಂಚನೆ ನಮ್ಮ ಚಾಂಟಿಂಗ್ ಮಲ್ತೊಂದಿಲ್ಲ ಅಲ್ಲ ನಮಕ್ ಐತೆ ಇಂಪಾರ್ಟೆನ್ಸ್ ಗೊತ್ತುಜಿ
ಹರೇ ಕೃಷ್ಣ ಮಹಾಮಂತ್ರದ ಅರ್ಥ ಗೊತ್ತಿಜಿ ನಮಕ್. ಸೊ ಆ ಟೈಮ್ ದಾದ ಫ್ಯೂಚರ್ ದುಂಬುಬಹುದು. ಪುನರಪಿ ಜನನ ಪುನರಪಿ ಮರಣ. ಎಸ್ ಅವ್ ಖಾಲಿ ಒಂಜಿ ಇಮೋಷನಲ್ ಬಾಂಡ್ ಜಾಸ್ತಿ. ಒಕ್ಕ ಕಷ್ಟ ಬಂದಾಗ ನಮ್ಮ ಬೊಡ್ಚಿ ಮದದ್ ಕೋಪಾವೆನ. ಸೊ ನಾರ್ಮಲಿ ಅದು ನಮ್ಮ ಪಿದಾಯ್ತು ಅಲ್ಲಿ ಭಗವಂತನ ದೇವಸ್ಥಾನ ಅಲ್ಪ ಮುಲ್ಪ ಮಾತ್ರ ಕೋಪೆ ಆಂಡ ಆಂಡ ಭಗವಂತನ ಒಂಜಿ ಮಹಾತ್ಮೆ ಅಕ್ಲೆ ಗೊತ್ತು. ದಾದ ಅಪ್ಪನ ಒಂಜಿ ದಿನ ಕೋಪನ ಗುಡ್ದು ಬಿಡ್ಪೇರು. ಈಗ ದಾದೊಂದು ಶ್ರದ್ಧೆ ಉಂಡು ಆ ಕೋಪು ಐಕೋಸ್ಕರ. ಓಕೆ, ಸೊ ನಮ್ಮ ಭಗವಂತನ ಬಗ್ಗೆ ಕೇಳುದು ಅವಾಗ ಮಾತ್ರ ನಮ್ಮ ಒಂಜಿ ಸಂಶಯ ಇಜ್ಜಂದೆ ನಮ್ಮ ಭಗವಂತಗೆ ಸರೆಂಡರ್ ಆಗ. ಅಹಂ ಸರ್ವಸ್ಯ ಪ್ರಭುವೋ ಮತ್ತಾ ಸರ್ವಂ ಪ್ರವರ್ತತೆ ಇತಿ ಮತ್ವಾ ಭಜಂತೆ ಮಾಂ ಬುಧ ಭಾವ ಸಮನ್ವಿತಃ. ಅಹಂ ಸರ್ವಸ್ಯ ಪ್ರಭುವೋ ಭಗವಂತ ಪನೊಂದಲ್ಲ ಯಾನ್ ಮಾತ ಒಂಜಿ ಬ್ರಹ್ಮಾಂಡದ ಮಾತ ಕಾರ್ನರ್ ಕಾರ್ನರ್ಲ ಯಾನುಲ್ಲ. ಅಹಂ ಸರ್ವಸ್ಯ ಪ್ರಭುವೋ ಮತ್ತಾ ಸರ್ವಂ ಪ್ರವರ್ತತೆ. ಎಲ್ಲವೂ ನನ್ನಿಂದ ಹೊರ ಹೋಗುತ್ತದೆ, ಹೊರ ಸೋಸುತ್ತದೆ. ಸೊ ಭಗವಂತರದು ಮಾತ ಬರಂದಳು ಇತಿ ಮತ್ವ ಭಜಂತ. ಇದನ್ನು ತಿಳಿದು ಇತಿ ಮತ್ವ ಮುಂದೇನು ಗೊತ್ತಾದ ಏರು ಎನ್ನನು ಎನ್ನ ಭಕ್ತಿ ಸೇವೆಯನ್ನು ಮಲ್ಪೇರ ಬುಧ ಭಾವ ಸಮನ್ವಿತ ನಿರಂತರವಾಗಿ ಮತ್ತು ಹೃದಯ ತುಂಬಿ ನನ್ನನ್ನು ಪೂಜಿಸುತ್ತಾರೆ. ಸೊ ನಮಕ್ ಭಗವಂತನ ಬಗ್ಗೆ ಗೊತ್ತಾಂಡ, ಭಗವಂತ ಮಾತ ಕೊಡಿಟ್ಟುಳ್ಳೇರು, ಭಗವಂತ ಮಾತನ್ನ ವೆಲ್ ವಿಷರ್ ನಮಕ್ ಮಾತ ಗೊತ್ತಾಂಡ ನಮ್ಮ ಡೆಫಿನೆಟ್ಲಿ ಭಕ್ತಿ ಸೇವೆ ಮಚ್ಚಿದ ಮದ್ಗದ ಪ್ರಾಣ ಬೋಧಯಂತ ಪರಸ್ಪರಂ ಕಥಯಂತಶ್ಚ ಮಾಂ ನಿತ್ಯಂ ತುಷ್ಯಂತಿ ಚಾರ ಮಂತ್ರಿಚ. ನನ್ನ ಪರಸ್ಪರ ಭಕ್ತರು. ಸೊ ಒಂದು ಚತುಶ್ಲೋಕಿ ಭಾಗವತ ನನ್ ಫಸ್ಟ್ ಬಂತ ಭಗವದ್ಗೀತದ ಒಂದು ಶ್ಲೋಕದಾದವಳು ಫುಲ್ ಭಗವದ್ಗೀತೆಯನ್ನು ಪನೊಂದುಂಡು ನಮ. ಓಕೆ, ಫಸ್ಟ್ ಒಂದು ಅಹಂ ಸರ್ವಸ್ಯ ಪ್ರಭುವು ಭಗವಂತ ಮಾತ ಕೊಡಿಟ್ಟುಳ್ಳೇರು ಬೊಕ್ಕ ಮಾತ ಭಗವಂತರದು ಬರೊಂದುಂಡು ಅಂದು ನಮಗ್ ಗೊತ್ತಾವಡು. ಅಪಗ ನಮ್ಮ ಅರ್ನ ಭಕ್ತಿ ಪೂರ್ವಕ ಸೇವೆಯನ್ನು ಮಲ್ಪ ಆಯ್ತಾ. ಬೊಕ್ಕ ಭಕ್ತಿ ಪೂರ್ವಕ ಸೇವೆ ಮಲ್ಪುನಾಗ ಭಕ್ತನ ಕುಲುಪ. ಸೊ ಫಸ್ಟ್ ಭಕ್ತಿದ ಕ್ವಾಲಿಟಿ ಪನ್ಪರ್ ಭಗವಂತ. ಒಂದು ನೆಕ್ಸ್ಟ್ ಶ್ಲೋಕ ಭಗವಂತ ಭಕ್ತನ ಕ್ವಾಲಿಟೀಸ್ ಪನ್ಪರ್. ಭಕ್ತ ಇಂಚ ಒಪ್ಪೆರ್ಗೆ ಕೇವಲ ಭಗವಂತನ ಬಗ್ಗೆ ಚಿಂತನೆ ಮತ್ ಚಿತ್ತ ಮದ್ಗದ ಪ್ರಾಣ ಯೋಚನೆಯಲ್ಲಿ ನೆಲೆಸಿರುತ್ತಾರೆ. ಅವರು ಬದುಕುಗಳು ಸಂಪೂರ್ಣವಾಗಿ ನನಗೆ ಅರ್ಪಿಸುತ್ತಾರೆ. ಭಗವಂತಗೋಸ್ಕರ ಅರ್ಪಣೆ ಮಾಡ್ತಾರೆ. ಬೋಧೆಯಂತ ಪರಸ್ಪರಂ ಭಗವಂತನ ವಿಷಯ ಬೋಧನೆ ಮಲ್ಪರು ಒಂಜಿ ಈಚ್ ಅದರ್ ಪರಸ್ಪರವಾದ ಬೋಧನೆ ಮಲ್ಪರು. ಕಥೆಯಂತಶ್ಚ ಮಾಂ ನಿತ್ಯಂ ಭಗವಂತನ ಕತೆ ಭಗವಂತನ ಲೀಲೆದ ಬಗ್ಗೆ ಅಕಲ್ ಪಾತ್ರವೇರು ಒಕ್ಕ ದಾದ ಹಾಪುಂಡು. ಭಗವಂತನ ಲೀಲೆದ ಬಗ್ಗೆ ಪಾತ್ರ ದುಷ್ಯಂತಿ ಚರಮಂತಿ ಚ ಏಪಲ ತೃಪ್ತಿ ಡುಪ್ಪೇರು ಒಕ್ಕ ಆನಂದ ಡುಪ್ಪೇರು. ಸೊ ನನ್ನ ಪರಿಶುದ್ಧ ಭಕ್ತರು ಯೋಚನೆಗಳು ನನ್ನಲ್ಲಿ ನೆಲೆಸಿರುತ್ತವೆ. ಅವರು ಬದುಕುಗಳು ಸಂಪೂರ್ಣವಾಗಿ ನನಗೆ ಅರ್ಪಿಸುತ್ತವೆ ಮತ್ತು ಪರಸ್ಪರವಾಗಿ ನನ್ನ ವಿಷಯವನ್ನು ತಿಳಿಸಿಕೊಡುತ್ತಾ ನನ್ನ ಬಗ್ಗೆ ಮಾತನಾಡುತ್ತಾ ಅವರು ಬಹುತೃಪ್ತಿಯನ್ನು ಮತ್ತು ಆನಂದವನ್ನು ಪಡೆಯುತ್ತಾರೆ. ಒಂದು ಭೌತಿಕ ಮ್ಯಾಟರ್ ಸೆನ್ಸ್ ಉಂಡು ದುಃಖ ನಮಕ್ ಕೊರ್ಕೊಂಡು ಟೆನ್ಷನ್ ಕೊರ್ಕೊಂಡು ಅವೇ ಆಧ್ಯಾತ್ಮಿಕ ಭಗವಂತನ ಬಗ್ಗೆ ಏದಾದ್ರು ಒಂಚುಂಡು ಅವ್ ನಮಕ್ ಖುಷಿ ಕೊರ್ಕೊಂಡು ವಿ ಗೆಟ್ ಹ್ಯಾಪಿನೆಸ್. ಸೊ ಏರಂಡಲ ಭಗವದ್ಗೀತೆ ಕೇಂದ್ರ ಬೊಕ್ಕ ದುಃಖ ಡಿತ್ತೆರ ಓಯಾನ್ ಫಸ್ಟ್ ಖುಷಿ ಪಿರ್ತಾರ ಭಗವದ್ಗೀತೆ ಕೇಂದ್ರ ಆಯ್ತ ಬೊಕ್ಕ ದುಃಖ ಅಂಡ್ ಏರಂಡಲ ಪಂಪುನಕುಲೆರ ನೋ ಅವೇ ಯಾನ್ ದುಃಖ ಡಿತ್ತೆ ಭಗವದ್ಗೀತೆ ಕೇಂದ್ರ ಭಗವಂತನ ಕೃಷ್ಣ ಲೀಲೆ ಮಾತ ಕೇಂದ್ರ ಖುಷಿ ಅಂಡ್ ಪಂಪಿನ ಡೆಫಿನೆಟ್ಲಿ ಮಸ್ತ್ ಜನ ಉಂಡೆ ಸುಮಾರು ಜನ ಉಂಡೆ ರೈಟ್. ಸೊ ಏಪಲ ಬೊಕ್ಕ ಡಿವೋಟೀಸ್ ನಕಲ್ ಸೀನಿಯರ್ ಡಿವೋಟೀಸ್ ನಕಲ್ ಗುಹ್ಯ ತಾಕಿದ ಪೃಚ್ಛತಿ ಭಗವಂತ ಸೀನಿಯರ್ ಡಿವೋಟೀಸ್ ನಕಲ್ದ ನಮ್ಮ ಪ್ರಾಬ್ಲಮ್ಸ್ ಅಂತಂದು ಅಕ್ಲದ ಸೊಲ್ಯೂಷನ್ ಗೆ ತಗೊಂಡ್ ನಮ್ಮ ಬೊಕ್ಕ 10.10 ತೇಷಾಂ ಸತತೆ ಯುಕ್ತಾನಾಂ ಭಜತಾಂ ಪ್ರೀತಿ ಪೂರ್ವಕಂ ದದಾಮಿ ಬುದ್ಧಿ ಯೋಗಂ ತಂ ಯೇನ ಮಾಂ ಉಪಯಂತಿ ತೇ.
ಮತ್ತೆ ಬೊಕ್ಕ ಭಗವಂತ ಪನ್ಪೇರು ತೇಷಾಂ ಸತತ ಯುಕ್ತಾನಾಂ ಅಂಚನೆ ಏಪಲ ಎನ್ನ ಬಗ್ಗೆ ಸತತ ಯುಕ್ತಾನ ಸೇವೆ ಮಾಡ್ಕೊಂಡ ಭಜತಾಂ ಪ್ರೀತಿ ಪೂರ್ವಕ. ಸೊ ಭಗವಂತನ ಸೇವೆ ಮಲ್ಕೊಡು ಪ್ರೀತಿಡ್ ಎಂಚ ಒಂಜಿ ಅಪ್ಪೆ ಬಾಲ್ಯದ ಸೇವೆ ಮಲ್ಕೊಂಡು ಪ್ರೀತಿ ಬತ್ ಅಂಚನೆ ಭಕ್ತ ಭಗವಂತನ ಸೇವೆ ಮಲ್ಪ ಪ್ರೀತಿಡ್. ಸೊ ಏಪಲ ನಮ್ಮ ಫಿಲ್ಮ್ಡ್ ಮಾತ ತೂವೊಂದುಪ್ಪ ಪೊಣ್ಣು ಆಣ್ ಪ್ರೀತಿ ಹಾಕೊಂಡು ಅಪ್ಪಗ ಏನಾದ ಮಲ್ಪೇರ ಏಪಲ ಅವ್ ಪೊಣ್ಣು ಆಣದ ಬಗ್ಗೆನೆ ಎನ್ನೊಂದಿಪ್ಕೊಂಡು ಏಪಲ ಆಣ್ ಪೊಣ್ಣುದ ಬಗ್ಗೆನೆ ಎನ್ನೊಂದಿಪ್ಕೊಂಡು ರೈಟ್. ಫಿಲ್ಮ್ಡ್ ಬುಡ್ಲೆ ಒಂದು ನಾರ್ಮಲ್ ಲೈಫ್ ಇಡ್ಲ ನಮ್ಮ ಅವೆನೆ ತೂಪ ರೈಟ್ ಏಪಲ ಎನ್ನೊಂದುಪ್ಪುನ ದಾಯಿಗ್ ಎಸ್ ಆಬ್ವಿಯಸ್ಲಿ ಅವ್ ಸೋ ಕಾಲ್ಡ್ ಪ್ರೀತಿ ನಿಜವಾದಿನ ಪ್ರೀತಿ ಇಜ್ಜಿ ಒಂದು ಭೌತಿಕ ಜಗತ್ತಡ್ ಮಾತ ಕಾಮದೆ ಆಂಡಲ ನಮ್ಮ ತೂವೊಲಿ ಎಂಚ ಒಂಜಿ ಮೈಂಡ್ ಎಂಚ ಆಪುಂಡು ಏಪಲ ನಾವೇ ಅಂಡ್ ಅಂಚನೆ ಎಂಚ ಏಪ ಭಕ್ತ ಕೃಷ್ಣನ ಬಗ್ಗೆ 24 hours ಥಿಂಕ್ ಮಲ್ಪೇರು ಅಪ್ಪಗ ಕೃಷ್ಣಲ ಮೋರ್ ದನ್ 24 hours ಇಂಕಲ್ನ ಬಗ್ಗೆ ಥಿಂಕ್ ಮಲ್ಪೇರು. ಓ ಎನ್ನ ಭಕ್ತ ದಾದ ಮಲ್ತೊಂದುಲ್ಲೆ ಐ ವಾಂಟ್ ಟು ಸಿ ಹಿಮ್. ನಮಕ್ ಭಗವಂತನ್ ತೂವೆರೆ ಏತ್ ಉತ್ಕಂಠ ಉಂಡು ಐಟಿಡ್ದಲ 100 ಪಟ್ಟು ಜಾಸ್ತಿ ಭಗವಂತಗ್ ನಮನ್ ತೂವೆರೆ ಉತ್ಕಂಠ ಉಂಡು ಇಂಕ್ ತೂವೋಡು ಬಟ್ ವಿ ಆರ್ ನಾಟ್ ರೆಡಿ. ನಮ ಅವ್ 24 hours ಭಗವಂತ ಕೊರ್ರೆ ರೆಡಿ ಇಜ್ಜ ಅಟ್ಲೀಸ್ಟ್ ಕೊರ್ರೆ ಪಂಡ ಇಂಚಿನ 24 hours ಟೆಂಪಲ್ ಉಪ್ಪುನ 24 hours ಚಾಂಟಿಂಗ್ ಮಲ್ಪನ ಅಂಚ ನಮ್ಮ ದಾದೊಂಜಿ ಕೆಲಸ ಮಲ್ತೊಂದುಲ್ಲ ಎಸ್ ಚಾಂಟಿಂಗ್ ಬೋರ್ಡು ಸರ್ವಿಸ್ ಬೋರ್ಡು ಎಸ್ ಅವು ಆಪುನಾಗ ಬೆಸ್ಟ್ ನಮ್ಮ ಭಗವಂತನ ಬಗ್ಗೆನೆ ಚಿಂತನೆ ಆವಡು. ಇತ್ತೆ ಬೇತೆ ಟೈಮ್ ಇಡ್ಲ ನಮ್ಮ ಬೇತೆ ಕೆಲಸ ಮಲ್ತೊಂದುಲ್ಲ ಆ ಟೈಮ್ ಇಡ್ಲ ಭಗವಂತನ ಚಿಂತನೆ ಉಪ್ಪೋಡು. ಅಪಗದಾದ ಮಲ್ಪೇರು ಭಗವಂತ ಕೆಲವರ ನಮ್ಮ ಕರ್ತಾಪುಜಿ ದಾದ ಮಲ್ಪೊಡಂದೆ ಗೊತ್ತಾಪುಜಿ ಭಕ್ತಿ ಸೇವೆ ಅಪಗ ದದಾಮಿ ಬುದ್ಧಿ ಯೋಗ ಅಂತ ಒಂದು ಬುದ್ಧಿ ಯೋಗ ನಮ್ಮ ಇಂದ್ರಿಯ ಭೋಗಕ್ಕೋಸ್ಕರ ಹತ್ತು ಕೊರ್ಪಿನ ಭಗವಂತ ಒಂದು ಬುದ್ಧಿ ಯೋಗ ಕೊರ್ಪಿನಿ ಅರೆಗ್ ನಮ್ಮ ಎಂಚ ಸರೆಂಡರ್ ಆವಡು ಕೃಷ್ಣಗ್ ಯಾನ್ ಎಂಚ ಸರೆಂಡರ್ ಆಪಿನಿ ಬಂದು ನಮಕ್ ಬುದ್ಧಿ ಯೋಗ ಭಗವಂತ ಕೊರ್ಪೇರು. ಒಂದು ಬುದ್ಧಿ ಯೋಗ ನಮ್ಮ ಎಜುಕೇಶನ್ ಬೊಕ ನಮ್ಮ ಪ್ಲಾನಿಂಗ್ ಬಗ್ಗೆ ಬುದ್ಧಿ ಯೋಗ ಹತ್ತು ಭಗವಂತ ಕೊರ್ಪಿನಿ ಒಂದು ಭಗವಂತ ಬುದ್ಧಿ ಯೋಗನ್ ಕೊರ್ಪಿನಿ ನಮ್ಮ ಎಂಚ ಭಗವಂತ ಸರೆಂಡರ್ ಆವೋಡು ಬಂದು ಏನಮ ಉಪಯಾಂತಿತೆ ಉಪಯಾಂತಿತೆ ಪಂಡ ಹೌ ಟು ಸರೆಂಡರ್ ನಾನು ಕೊಡುತ್ತೇನೆ ನನ್ನ ಬಳಿಗೆ ಬರುವುದಕ್ಕಾಗಿ ಅಗತ್ಯವಾದ ಬುದ್ಧಿಯೋಗ. ಸೊ ಒಂದು ಬುದ್ಧಿಯೋಗ ಒಯ್ಕು ಕೊರ್ಪೇರು ಭಗವಂತ. ಸೊ ಕೆಲವರದಾದವರ ಕೊರ್ಪುಜೇರು ಭಗವಂತ ಐಟಿಡ್ದು ನಮಗ್ ಬೇಜಾರಾವರ ಬಂದಿದ್ದ ಈಗ ಅಲ್ಟಿಮೇಟ್ಲಿ ಭಗವಂತ ನಮ್ಮ ಮಾತರೆಗ್ಲ ಅರ್ನ ಇಲ್ಲಾಗ್ಲೆ ತೊಂದ್ಕೊಂಡ್ಲೆ. ಸೊ ಕೆಲವ ವಸ್ತು ನಮ್ಮ ಎಲ್ಲ ಕೋಪಿನಕ್ಕೆ ಅಡ್ಡಿ ಹಾಕೊಂಡು ಅದಕ್ಕೋಸ್ಕರ ಭಗವಂತ ಕೊರ್ಪುಜೆ. ಸೊ ಭಗವಂತ ಡೆಫಿನೆಟ್ಲಿ ಕೊರ್ಪೇರು ಉಂದೆನ್ ಪಂತಿನ ಭಗವಂತ ಕೊರ್ಪೇರು ನಮಕ್ ಬಟ್ ದೆನ್ ವಿತ್ ದ ಸೆಂಟೆನ್ಸ್ ಅವರು ನನ್ನ ಬಳಿಗೆ ಬರುವುದಕ್ಕಾಗಿ ಭಗವಂತನ ಇಲ್ಲಾಗ ಪೋಯರಿಗೋಸ್ಕರ ದಾದ ಬೋಡು ಅವಶ್ಯಕತೆ ಅವೇನ್ ಮಾತ್ರ ಕೊರ್ಪೇರು ಭಗವಂತ. ಸೊ ಅದಕ್ಕೋಸ್ಕರ ತೇಷಾಂ ಏವಾನುಕಂಪಾರ್ಥಂ ಎನ್ನ ಒಂಜಿ ಅನುಕಂಪಡು ನಮಕ್ ಅರ್ಹತೆ ಇಜ್ಜಿ ಭಗವಂತನ ಅಲ್ಪ ಪೋಯರೆ ಅನುಕಂಪಡ್ ಭಗವಂತ ಎನ್ನ ಒಂಜಿ ಅನುಕಂಪ ಮರ್ಸಿ ಕಂಪ್ಯಾಷನ್ ಎನ್ನ ಒಂಜಿ ಅನುಕಂಪ ನಿಕ್ಲೆಗ್ ಯಾನ್ ಒಂದು ಜ್ಞಾನನ್ ಕೊರ್ಪ ಬುಕ ನಿಕ್ಲ ಅಜ್ಞಾನನ್ ಯಾನ್ ದೆತ್ತು ಪೋಪ ನಮಕ್ ಅರ್ಹತೆ ಇಜ್ಜಿ ಭಗವಂತನ ಭಕ್ತಿ ಮಲ್ಪರ. ಸೊ ನಮ್ಮ ಅವೇನೇ ನೋಡ್ ನಮಗ್ ದಾದ ಕ್ವಾಲಿಟೀಸ್ ಉಂಡ ನಮ್ಮ ಭಕ್ತ ಆತ ವಾಟ್ ಕ್ವಾಲಿಟೀಸ್ ಡು ವಿ ಹ್ಯಾವ್ ನಥಿಂಗ್. ಶ್ರೀಮದ್ ಭಾಗವತಂ ತೂಲೆ ಅಕ್ಕಲ್ನ ಒಂಜಿ ಕ್ವಾಲಿಟೀಸ್ ತೂಲೆ ಪರೀಕ್ಷಿತ್ ಮಹಾರಾಜ್ನ ಕ್ವಾಲಿಟಿ ತೂಲೆ ದೇವಹೂತಿನ ಕ್ವಾಲಿಟಿ ತೂಲೆ ಸಂಜಯನ ಕ್ವಾಲಿಟಿ ತೂಲೆ ఒక ಕುಂತಿ ಮಹಾರಾಣಿನ ಕ್ವಾಲಿಟೀಸ್ ತೂಲೆ ಪ್ರಹ್ಲಾದ್ ಮಹಾರಾಜ್ನ ಕ್ವಾಲಿಟೀಸ್ ತೂಲೆ ಧ್ರುವ ಮಹಾರಾಜ್ನ ಕ್ವಾಲಿಟೀಸ್ ತೂಲೆ ಅಕ್ಲೆಗ್ ಭಕ್ತಿ ಯೋಗ ಕೊರ್ಪುನ ಕರೆಕ್ಟ್ ಅಣ್ಣ ನಮಕ್ ನಮ್ಮೊಲ್ಲೆ ದಾದ ಕ್ವಾಲಿಟಿ ಉಂಡಂದು ಭಗವಂತ ಭಕ್ತಿ ಯೋಗ ನಮಕ್ ಕೊರೊಂದುಲ್ಲೆ. ವಾಟ್ ಕ್ವಾಲಿಟೀಸ್ ಡು ವಿ ಹ್ಯಾವ್ ನಮಕ್ ಅರ್ಹತೆನೇ ಇಜ್ಜಿ ಆಂಡಲ ಭಗವಂತ ದಾದ ಪನ್ನೊಂದು ಅನುಕಂಪ ಎನ್ನ ಒಂಜಿ ಅನುಕಂಪ ಎಸ್ ಎನ್ನ ಬಾಲ್ಯಗ ಅರ್ಹತೆ ಇಜ್ಜಿ ಆಂಡಲ ಯಾನ್ ಎಂಕ್ ಅವ್ ಬಾಲ್ಯ ಬೋಡು ದಾಯ ಪಂಡ ಅವ್ ಎನ್ನ ಬಾಲ್ಯ ದಟ್ಸ್ ಓಲ್. ಸೊ ಭಗವಂತ ಅಂಚನೆ ನಮಕ್ ಅರ್ಹತೆ ಇಜ್ಜಿ ಆಂಡಲ ಕೊರೊಂದುಲ್ಲೆ ದಾಯಗ್
ನಮ್ಮ 6ನೇ ಅಂಶ. ಸೊ ಭಕ್ತಿಯೋಗ ಮಲ್ತು ಏತು ಜನ್ಮ ತಾಗುನ್ ಗೊತ್ತುಜಿ ಒಂಜಿ ದಿನ ನಮ್ಮ ವಾಪಸ್ ಪೋಲ್. ಅಹಂ ಅಜ್ಞಾನ ಜಂ ತಮಃ ನಿಕನ್ನ ಅಜ್ಞಾನ ನಾಶ್ಯಾಮಿ ಆತ್ಮ ಭಾವಸ್ತು ಜ್ಞಾನ ದೀಪೇನ ಭಾಷತ. ನಾನು ನಿಕ್ಲೆಗ್ ಜ್ಞಾನ ದೀಪನ ಕೊಡ್ತಾರೆ. ಅಂಡ್ ಒಂದು ಮಾತು ಶ್ಲೋಕನ್ ಬೈ ಹಾರ್ಟ್ ಮಾಡ್ಕೊಳ್ಳೆ. 10.8 ಹಿಡಿದು 10ನೇ ಚಾಪ್ಟರ್ 10ನೇ ಅಧ್ಯಾಯದ ಒಂದು 8th ಶ್ಲೋಕ 8, 9, 10, 11 4 ಶ್ಲೋಕದಾದೊಂದು. ಇಟ್ಸ್ ವೆರಿ ಇಂಪಾರ್ಟೆಂಟ್. ನೆನಪು ಮಲ್ಪುಲೆ ವೆರಿ ಇಂಪಾರ್ಟೆಂಟ್ ಶ್ಲೋಕಸ್. ಓಕೆ, ಸೊ ಅವನಕ್ಕೆ ಎಂದಿತ್ತೆ ಅರ್ಜುನನ ತುಲೆ ಈತ ಮಾತ ನಮಕೇನ್ಯ ನಮಕ್ ಎಕ್ಸ್ಟಸಿ ಬತ್ತುಜಿ ನಮಕ್ ಖುಷಿ ಆತುಜಿ ನನ್ಕೇಂದು ಅರ್ಜುನ ಅಂತುಲೆ. ಅದಾದ ಪರಂದ್ರೆ ಅರ್ಜುನ ಉವಾಚ ಪರಂ ಬ್ರಹ್ಮ ಪರಂ ಧಾಮ ಪವಿತ್ರಂ ಪರಮಂ ಭವಾನ್ ಪುರುಷಂ ಶಾಶ್ವತಂ ದಿವ್ಯಂ ಆದಿದೇವಂ ಅಜಂ ವಿಭುಂ ಅಹುಸ್ವಾರಿಷಯ ಸರ್ವೇ ದೇವರ್ಷಿರ್ನಾರದಸ್ತತಾ ಅಸಿತೋ ದೇವಲಭ್ಯಾಸ ಸ್ವಯಂ ಚೈವಾಭ್ರವೀಷಿ ಮೇ. ನಮ ಇಂದ ಏತೋ ಸರ್ತಿಕೆಯನ್ನ ನಮಕ್ ಖುಷಿ ಆಗ್ತದೆ. ಅರ್ಜುನ ಎಂಚಿನ ಬರಂದಿಲ್ಲ ಕೃಷ್ಣ ನೀರು ಪಂಡರೆ ಬಾರಿ ಖುಷಿ ಅಂಡು ಇರು ಪರಬ್ರಹ್ಮ ಪರಂ ಧಾಮ ಇರಡ್ದು ವಲ್ಲ ಶೆಲ್ಟರ್ ಇರ್ಲೇಚರ್ ಪವಿತ್ರವಾತಿನ ಈರು ಪರಮ ಭವಾನ್ ಪರಿಪೂರ್ಣ ಸತ್ಯ ಇರು ಪುರುಷಂ ಈರೊಂಜಿ ಪುರುಷ ಆದಿ ಪುರುಷಂ ಗೋವಿಂದ ಆದಿ ಪುರುಷ ನಮಃ ಭಜಾಮಿ. ಸೊ ಪುರುಷ ಈಸ್ ಅ ಪರ್ಸನ್, ಆದಿ ಪುರುಷ, ಶಾಶ್ವತವಾತಿನ ದಿವ್ಯವಾತಿನ ಆದಿದೇವಂ ಅಜಂ ಹುಟ್ಟು ಇಲ್ಲ, ವಿಭೂ ನಮ್ಮ ಅಣು ಭಗವಂತ ವಿಭೂ. ಸೊ ಉದನ್ ಯಾನತ್ ಪಂಪಿನ ತುಲೆ ಭಗವಂತನ ಅಪ್ರಿಶಿಯೇಟ್ ಮಾಡ್ತಂದ್ರೆ ಭಗವಂತನ್ ಪ್ರಾರ್ಥನೆ ಮಾಡ್ತಂದ್ರೆ ಅರ್ಜುನ ಖುಷಿಟ್ ನಲ್ತೊಂದ್ ಪನ್ನೊಂದುಲ್ಲೇರು ಆತ್ ಖುಷಿ ಆಂಡ್ ಆಯ್ತು ಬೊಕ್ಕಾರ್ ಪನ್ಪೇರ್ ഞാൻ ನಿನ್ನ ಫ್ರೆಂಡ್ ಅಂದತ್ತು ಪನ್ಪುನ ಕೃಷ್ಣ. ಆಕ್ಚುಲಿ ಈವನ್ ಮಲ್ಲ ಮಲ್ಲ ಋಷಿ ಮುನಿಕುಲ ಅಹುಸ್ವಾಂ ಋಷಿಯ ಸರ್ವೇ ಮಾತ ಋಷಿನಕಲ್ ಪನ್ಪೇರ್ ಏರ್ ಮಾತ ದೇವರ್ಷಿ ನಾರದ ದೇವ ಋಷಿ ಆತಿ ನಾವು ನಾರದ ಮುನಿ ತಥಾ ಅಸಿತ ದೇವಲ ವ್ಯಾಸ ಮಹರ್ಷಿ ಮಾತೆರ್ಲ ನೆತ್ತ ಬಗ್ಗೆನೆ ಪಾತರೊಂದುಲ್ಲೇರು ಇರು ಎಂಚ ಗ್ರೇಟ್ ಅಂತ ಪಾತರೊಂದುಲ್ಲೇರು. ಈಗ ನೀನೇ ಇದನ್ನು ಹೇಳುತ್ತಿದ್ದೀಯಾ? ಅಕಲ್ ಮಾತ ಪನ್ನೊಂದಿತ್ತೆ ಅಕಲ್ಡ ಬಾಯಿದ್ದಕ್ಕೆ ಏನಂತ ಇತ್ತು ನಿನ್ನ ಬಾಯಿದ್ದ ಎಂಕ್ ಬರ್ತೇನೆ ಎಂಕ್ ಬಾರಿ ಖುಷಿ ಆಂಡ್ ಕೃಷ್ಣ ಅಂದ ಅರ್ಜುನ ಮುಲ್ಪ ಪನ್ನೊಂದಿಲ್ಲೆ. ಸೊ ಅವನ್ ಮಾತ ಮುಲ್ಪ ಕೃಷ್ಣಗೆ ಬಂದೆ ಏತ್ ಶೋಕದ ಪೇಂಟಿಂಗ್ ರೈಟ್. ಸೊ ಅಪ್ಪಾಗ ಕೃಷ್ಣನು ನೀನು ನನಗೆ ಹೇಳಿದ್ದನ್ನೆಲ್ಲ ಸತ್ಯವೆಂದು ಸಂಪೂರ್ಣವಾಗಿ ಒಪ್ಪಿಕೊಳ್ಳುತ್ತೇನೆ. ಪ್ರಭುವೇ ದೇವತೆಗಳಾಗಿ ದಾನವರಾಗಲಿ ನಿನ್ನ ವ್ಯಕ್ತಿತ್ವವನ್ನು ಅರ್ಥ ಮಾಡಿಕೊಳ್ಳಲಾರರು. ಭಗವಂತನ ಬಗ್ಗೆ ಆತಿಸಿಟ್ಟು ದೇವತೆ ನಕಲ ದಾನವ ನಕಲ ಅರ್ಥ ಮಾಡ್ತಾರೆ ಸಾಧ್ಯ. ಖಾಲಿ ಭಕ್ತಿಡ್ ಮಾತ್ರ ಭಕ್ತಿಡ್ ಭಗವಂತ ಸೋಪೆ ಭಗವಂತ ಜಸ್ಟ್ ಗೆಟ್ಸ್ ಡಿಫೀಟೆಡ್. ಭಕ್ತಡ್ ಓ ಪರಮ ಪುರುಷೋತ್ತಮನೆ ಎಲ್ಲದರ ಮೂಲನೆ ಎಲ್ಲದರ ಪ್ರಭುವೆ ದೇವದೇವನೇ ಜಗತ್ಪತಿಯೇ ವಾಸ್ತವವಾಗಿ ನೀನು ಅಂತರಂಗ ಶಕ್ತಿಯಿಂದ ನಿನ್ನೊಬ್ಬನೇ ನಿನ್ನನ್ನು ಅರ್ಥ ಮಾಡಿಕೊಳ್ಳಬಲ್ಲೆ. ಕೆಲವರ ಭಗವಂತಗಳ ಭಕ್ತಿದ ಬಗ್ಗೆ ವಿಷಯ ಅರ್ಥ ಅವರ ಸಾಧ್ಯ ಇಷ್ಟ. ಇದಕ್ಕೋಸ್ಕರ ಭಗವಂತ ಕಲಿಯುಗದ ದಾದಾದ್ ಬರ್ತಾರೆ. ಎಸ್ ದಾದಾದ್ ಬರ್ತಾರೆ ಭಗವಂತ ಕಲಿಯುಗಡ ಚೈತನ್ಯ ಮಹಾಪ್ರಭು ಶ್ರೀ ಚೈತನ್ಯ ಮಹಾಪ್ರಭು ರೈಟ್. ಸೊ ಆರ್ ದಾಯಿಗ್ ಬರ್ಪುನ ಆರ್ನ ಭಕ್ತಿ ಸೇವೆ ಕೃಷ್ಣ ಶ್ರೀಕೃಷ್ಣ ಚೈತನ್ಯ ರಾಧಾಕೃಷ್ಣ ನಾಹಿ ಅನ್ಯ ರಾಧಾಕೃಷ್ಣನೇ ಅವ್ ನನ್ನ ದಾಯಿಗೆ ಬರ್ತೀನಿ. ಕೃಷ್ಣ ಎನ್ನುವೇರು ಎನ್ನೋ ಭಕ್ತಿ ಸೇವೆ ಆತೊಂಜಿ ಎಡ್ಡೆ ಇಂಡು
ಮಾತ ಒಂಜಿ ಮಾತ ಬ್ರಹ್ಮಾಂಡ ಮಾತ ಭೌತಿಕ ಲೋಕ ಆಧ್ಯಾತ್ಮಿಕ ಲೋಕಲ್ ಮಾತ ಎನ್ನ ಭಕ್ತಿ ಮಲ್ತೊಂದುಲ್ಲೆ. ಸೊ ಭಕ್ತಿ ಮಲ್ಪುನಾಗ ಭಕ್ತಗ್ ಜಾಸ್ತಿ ಖುಷಿ ಆಪುಂಡು. ಅಂಚ ದಾಯಗ್ ಅಂದ್ ಎನ್ನುನಾಗ ಅರೆನ್ವೆ ಎಸ್ ಯಾನಿತ್ತ ಭಕ್ತ ಸ್ವರೂಪಡ್ ಬರ್ಪ ರಾಧಾರಾಣಿನ ಒಂಜಿ ಭಾವಡ್ ಬರ್ಪ ದಾಯಗ್ ಎಂಕ್ ಎನ್ನ ಬಗ್ಗೆ ಎನ್ನ ಭಕ್ತಿದ ಬಗ್ಗೆ ಎಂಕ್ ಗೊತ್ತುಜಿ. ಆತ್ ಪವರ್ಫುಲ್ ಉಂಡು ಎನ್ನ ಭಕ್ತಿ. ಸೈಕೋಸ್ಕರ ಯಾನ್ ಕಲಿಯುಗಡ್ ಪೋದು ಒಂಜಿ ಬೇತೆಕ್ಲೆಗ್ ಪಂದ್ ಕೊರ್ಪ ಎಂಚ ಭಕ್ತಿ ಮಲ್ಪೊಡು ಅಂದ್. ಸೆಕೆಂಡ್ ಭಕ್ತಿದ ಒಂಜಿ ವಿಷಯ ಎಂಕ್ ಗೊತ್ತಾವೊಡು ಅವು ಏತ್ ಸ್ವೀಟ್ ಉಂಡು ಎನ್ನ ಭಕ್ತಿ ಎಂಗ್ ಗೊತ್ತಾವೊಡು ಪಂದ್ ಭಗವಂತ ಚೈತನ್ಯ ಮಹಾಪ್ರಭು ಆದ್. ಸೊ ಭಗವಂತ ಮಾತ್ರ ಆರ್ನ ಒಂಜಿ ಭಕ್ತಿ ಸರಿಯಾದ ಅರ್ಥ ಮಲ್ಪರ ಸಾಧ್ಯ ಉಂಡು. ಸೊ ಮುಲ್ಪ ಭಗವಂತ ಪನ್ಪೆರ ಯಾವ ದೈವಿಕ ಸಂಪತ್ತುಗಳಿಂದ ನೀನು ಈ ಎಲ್ಲಾ ಜಗತ್ತುಗಳನ್ನು ವ್ಯಾಪಿಸುತ್ತೀಯೋ ಅದರ ಕುರಿತು ನನಗೆ ವಿಸ್ತಾರವಾಗಿ ಹೇಳು. ಮುಲ್ಪ ಪನ್ಪೆರ ಕೃಷ್ಣನೇ ಪರಮ ಯೋಗಿ ಯೋಗೇಶ್ವರ. ನಾನು ಸದಾ ನಿನ್ನನ್ನು ಧ್ಯಾನಿಸುವುದು ಹೇಗೆ ಓ ದೇವೋತ್ತಮ ಪರಮ ಪುರುಷನೇ, ಯಾವ ಯಾವ ರೂಪದಲ್ಲಿ ನಿನ್ನನ್ನು ಸ್ಮರಿಸಬೇಕು. ಇತ್ತೆ ಮುಂದೇನು ಅರ್ಜುನ ದಾಯಕ ಏನೊಂದಿಲ್ಲ ಬಿಕಾಸ್ ಕಲಿಯುಗಡ್ ನಮ್ಮ ಕಣ್ಣು ಕ್ಲೀನ್ ಇಚ್ಚಿ ಭಗವಂತನ್ ತೂವೆರ್ ಅವರ್ ಐಸ್ ಆರ್ ನಾಟ್ ಕ್ಲಿಯರ್. ಐಕೋಸ್ಕರ ಯಾನ್ ಎಂಚ ತೂಪಿನಿ ಒಂದು ಭೌತಿಕ ಜಗತ್ತರ ಭಗವಂತನ ಅಂದ್ ಮುಲ್ಪಕ್ಕೆಂದಿಲ್ಲ. ಓ ಜನಾರ್ದನ, ನಿನ್ನ ಸಿರಿಗಳ ಯೋಗ ಶಕ್ತಿಯನ್ನು ಮತ್ತೆ ವಿವರವಾಗಿ ವರ್ಣಿಸು. ನಿನ್ನ ವಿಷಯ ಕೇಳುವುದು ಸಾಕು ಎಂದು ನನಗೆ ಅನಿಸುವುದಿಲ್ಲ. ಸೊ ಏರೇಗ ಮಾತ ಭಗವಂತನ ಮಾತಂಚಿ ವಿಡಿಯೋ ಮಾತ ತಗೊಂಡ್ ಯೂಟ್ಯೂಬ್ ಮಾತ ಅಣ್ಣ ಲೆಕ್ಚರ್ ತುನಾಗ ಏರೇಗ ಜಾಸ್ತಿ ಅಟ್ರಾಕ್ಷನ್ ಹಾಕೊಂಡು ಕ್ಲಾಸ್ ಹ್ಯಾಂಡ್ ರೈಸ್ ಮಾಡ್ಕೊಳ್ಳೆ. ಜಸ್ಟ್ ಭಗವಂತನ ಬಗ್ಗೆ ಏನಾನಲ್ಲ ಒಂಚಿ ಲೆಕ್ಚರ್ ದ ವಿಡಿಯೋ ಬರ್ತೇನೆ ಇಮ್ಮಿಡಿಯೇಟ್ ಆದ್ ನಿಖಿಲ್ ತೂಪ ಸ್ಪೆಷಲಿ ಪ್ರಭುಪಾದನ ಬಗ್ಗೆ ಮಾತ್ರ ಎಸ್ ಲೀಲಾಧರ್ ಪ್ರಭು ಆಶಾ ಮಾತಾಜಿ ಇಮ್ಮಿಡಿಯೇಟ್ ಆದ ಒಂದಿಂಚಿನ ಒಂಜಿ ವಿಷಯ ಕೃಷ್ಣನ ಬಗ್ಗೆ ಉಂಡ ನಮ್ಮ ಇಮಿಡಿಯೇಟ್ ಆದ್ ಪ್ರೆಸ್ ಮಲ್ಪ ಒಕ್ಕ ಸಾಕಾಪುಜಿ ಏತ ಕೇಂಗಲ ಕೇನೋಡು ಅಂದಾಪು ಏರ್ ಮಾತ ಎಸ್ 5 ಜನ ಅಲ್ಲ. ಸೊ ದೆನ್ ಯು ಆಲ್ ಆರ್ ಗೆಟಿಂಗ್ ಅಡ್ವಾನ್ಸ್ಡ್ ಚೂರ್ ಅಡ್ವಾನ್ಸ್ ಆವೊಂದಿಲ್ಲ. ನಾಯಿಗ್ ಏರೆಗ್ ಇಂಚಿನ ಒಂಜಿ ಎಸ್ ಥ್ಯಾಂಕ್ ಯು ಏರೆಗಿಂಚಿನ ಒಂಜಿ ಉಂದು ಬರ್ಪುಂಡು ಎಂಕ್ ಭಗವಂತನ ಬಗ್ಗೆ ಜಾಸ್ತಿ ಕೇನೋಡು ಬಂದಾನ ದೆನ್ ಯು ಆರ್ ಅಡ್ವಾನ್ಸ್. ಇಕಲ್ ಜಾಸ್ತಿ ಭಗವಂತನ ದೆನ್ ಕೇನೋಡು ಪಂಪಿನ ಇಚ್ಛೆ ಇತ್ತಿಂದ ನಮ್ಮ ಬೇಗ ಅಡ್ವಾನ್ಸ್ ಆಗ. ನಿನ್ನ ವಿಷಯವನ್ನು ಕೇಳಿದಷ್ಟು ನಿನ್ನ ಮಾತುಗಳ ಅದ್ಭುತವನ್ನು ಸವಿಯಬೇಕು ಎನಿಸುತ್ತದೆ. ಓಕೆ ಸೈಕೋಸ್ಕರ ಮುಲ್ಪ ಭಗವಂತ ಆರ್ನ ಒಂಜಿ ಯೋಗ ಶಕ್ತಿದ ಬಗ್ಗೆ ಪನ್ಪೆರ್. ಸೊ ಭಗವಂತ ಪನ್ಪೆರ್ ಎನ್ನ ಆಕ್ಚುಲಿ ವಿಭೂತಿ ಅನ್ಲಿಮಿಟೆಡ್ ಉಂಡು. ಭಗವಂತ ಪನ್ಪೆರ್ ಅನ್ಲಿಮಿಟೆಡ್. ಭಗವಂತ ಪನ್ಪೆರ್ ಇಟ್ಸ್ ಸೋ ಮಚ್ ವಾಸ್ಟ್. ಏನಂತ ಪಂದ್ರಲ ಜಾತಜಿ ಮಿತಿ ಇಲ್ಲ, ಅನ್ಲಿಮಿಟೆಡ್. ಅದೇ ವಿಶ್ವರೂಪ ನಮ್ಮದು ಅನ್ಲಿಮಿಟೆಡ್ ವಿಶ್ವರೂಪ. ಅದಕ್ಕೋಸ್ಕರ ಭಗವಂತ ಪನ್ಪೆರ್ ಸ್ಟಾರ್ಟ್ ಮಲ್ಪೆರ್ ಪಂಡ್ರ ಯಾರ್ ಪನ್ಪೆರ್ ಅನುವಾದ ಮುಲ್ಪ ಅರ್ಜುನ ನಾನು ಎಲ್ಲ ಜೀವಿಗಳ ಹೃದಯದಲ್ಲಿ ನೆಲೆಸಿರುವ ಪರಮಾತ್ಮ. ಫಸ್ಟ್ ಗಾಲ್ ಪನ್ಪೆರ್ ಯಾನ್ ಪರಮಾತ್ಮ ಆಯ್ತ ಬೊಕ್ಕ ಜೀವಿಗಳ ಆದಿ ಮಧ್ಯ ಮತ್ತು ಅಂತವು ನಾನೇ. ಬೊಕ್ಕ ಮುಲ್ಪ ಪನ್ಪೆರ್ ಆದಿತ್ಯಡ್ ಯಾನ್ ವಿಷ್ಣು. ತೇಜಸ್ವಿ ಆತಿನಡ್ ಯಾನ್ ಸೂರ್ಯ. ಬೊಕ್ಕ ಮರುತಡ್ ಯಾನ್ ಮರೀಚಿ. ಬೊಕ್ಕ ನಕ್ಷತ್ರಡ್ ಯಾನ್ ಚಂದ್ರ. ರುದ್ರಡ್ ಯಾನ್ ಶಿವ. ಯಕ್ಷ ರಾಕ್ಷಸ ಯಾನ್ ಕುಬೇರ. ವಸ್ತು ಐಟ್ ಅಗ್ನಿ ಮತ್ತು ಪರ್ವತಡ್ ಯಾನ್ ಮೇರು ಪರ್ವತ. ಒಂದನ್ ಮಾತ ನೆನಪದಿಲೆ ಲಾಸ್ಟ್ ಒಂಜಿ ಕ್ವಿಜ್ ಉಂಡು ಮಾತಾಡಕ. ಓಕೆ ಅರ್ಜುನನೇ ಪುರೋಹಿತರಲ್ಲಿ ಮುಖ್ಯನಾದವನು ಬೃಹಸ್ಪತಿ. ಬೊಕ್ಕ ಸೇನಾಪತಿಡ್ ಯಾನ್ ಕಾರ್ತಿಕೇಯ. ಬೊಕ್ಕ
ಸರಸ್ಸುಗಳಲ್ಲಿ ನನಗೆ ನಾನು ಸಾಗರ, ಮಹರ್ಷಿಗಳಲ್ಲಿ ನಾನು ಭೃಗು, ಕಂಪನಗಳಲ್ಲಿ ನಾನು ದಿವ್ಯದ ಓಂಕಾರ ವೈಬ್ರೇಷನ್. ಆಯ್ತಾ ಬೊಕ್ಕ ಯಜ್ಞಡ್ ಯಾನ್ ಜಪಯಜ್ಞ, ಚಲಿಸದ ವಸ್ತುಗಳಲ್ಲಿ ನಾನು ಹಿಮಾಲಯ, ಶಾಶ್ವತವಾದಿನ ವಸ್ತುಡು ಯಾನ್ ಅಶ್ವತ್ಥ ವೃಕ್ಷ, ಮರಟ್ ಯಾನ್ ಅಶ್ವತ್ಥ ಮರ, ದೇವ ಋಷಿ ನಕಲೆಡ್ದು ಯಾನ್ ನಾರದ, ಗಂಧರ್ವಡ್ ಯಾನ್ ಚಿತ್ರರಥ, ಸಿದ್ಧಿ ಪಡೆಯುವಲ್ಲಿ ನಾನು ಕಪಿಲ ಮುನಿ, ಆಯುಧದಲ್ಲಿ ನಾನು ವಜ್ರಾಯುಧ, ಗೋವುಗಳಲ್ಲಿ ಸುರಭಿ, ಪ್ರಯೋತ್ಸ್ಪರ ಕಾರಣಗಳಲ್ಲಿ ನಾನು ಕಂದರ್ಪ, ಪ್ರೇಮ ದೇವತೆ, ಸರ್ಪಗಳಲ್ಲಿ ನಾನು ವಾಸುಕಿ, ಬಹು ಹೆಡೆಗಳ ನಾಗರದಲ್ಲಿ ನಾನು ಅನಂತ, ಜಲವಾಸಿಗಳಲ್ಲಿ ನಾನು ವರುಣ ದೇವತೆ, ಪಿತೃಗಳಲ್ಲಿ ನಾನು ಆರ್ಯಮ ಮತ್ತು ಶಾಸನ ನಿರ್ವಹಿಸುವವರಲ್ಲಿ ನಾನು ಯಮ, ದೈತ್ಯಗಳಲ್ಲಿ ನಾನು ಭಕ್ತ ಪ್ರಹ್ಲಾದ, ಕ್ಷಯದಲ್ಲಿ ಉಂಟು ಮಾಡುವಲ್ಲಿ ನಾನು ಕಾಲ, ಪ್ರಾಣಿಗಳಲ್ಲಿ ನಾನು ಸಿಂಹ, ಪಕ್ಷಿಗಳಲ್ಲಿ ನಾನು ಗರುಡ, ಎಲ್ಲ ಸೃಷ್ಟಿಗಳಲ್ಲಿ ನಾನೇ ಆದಿ ಅಂತ್ಯ ಮತ್ತು ಮಧ್ಯ, ಎಲ್ಲ ವಿದ್ಯೆಗಳಲ್ಲಿ ನಾನು ಆಧ್ಯಾತ್ಮ ವಿದ್ಯೆ, ಎಲ್ಲ ತಾರ್ಕಿಕರಲ್ಲಿ ನಾನೇ ನಿರ್ಣಾಯಕ ಸತ್ಯ, ಎಂಡ್ ನಾಲೆಡ್ಜ್, ಅದನ್ನು ನಾವು ಕೃಷ್ಣ, ಅಕ್ಷರಗಳಲ್ಲಿ ನಾನು ಅದು ಫಸ್ಟ್ ಆಲ್ಫಬೆಟ್. ಆಯ್ತಾ ಬೊಕ್ಕ ಸಮಾಸಗಳಲ್ಲಿ ನಾನು ದ್ವಂದ್ವ ಸಮಾಸ, ನಾನೇ ಅಕ್ಷಯವಾದ ಕಾಲ, ಸೃಷ್ಟಿಕರ್ತರಲ್ಲಿ ನಾನು ಬ್ರಹ್ಮ, ಸರ್ವ ಭಕ್ಷಕನಾದ ಮೃತ್ಯುವು ನಾನೇ, ಇನ್ನು ಹುಟ್ಟಿರುವುದಿಲ್ಲ ಅದರಲ್ಲೂ ಉತ್ಪತ್ತಿ ತತ್ವವು ನಾನೇ, ಸ್ತ್ರೀಯರಲ್ಲಿ ಕೀರ್ತಿ, ಶ್ರೀ, ವಾಕ್ತು, ಸ್ಮೃತಿ, ಮೇಧಶಕ್ತಿ, ದೃಢತೆ ಮತ್ತು ತಾಳ್ಮೆ ಎಲ್ಲವೂ ನಾನೇ. ಸಾಮವೇದದಲ್ಲಿ ಸ್ತೋತ್ರ ನಾನೇ ಬೃಹತ್ ಸಾಮ, ಕಾವ್ಯದಲ್ಲಿ ಗಾಯತ್ರಿ, ಮಾಸದಲ್ಲಿ ನಾನು ಮಾರ್ಗಶೀರ ಮತ್ತು ಋತುಗಳಲ್ಲಿ ಕುಸುಮಾಕಾರವಾದ ವಸಂತ, ಮೋಸಗಾರರಲ್ಲಿ ನಾನು ಜೂಜು, ತೇಜಸ್ವಿಗಳಲ್ಲಿ ತೇಜಸ್ಸು, ನಾನು ಜಯ, ನಾನು ಸಾಹಸ, ನಾನು ಬಲಿಷ್ಠರಲ್ಲಿ ಬಲವು ನಾನೇ. ಸ್ವಲ್ಪ ನೆಕ್ಸ್ಟ್ ಬಂದ್ಬರು ಋಷಿವಂಶ, ನಾನು ವಾಸುದೇವ, ಪಾಂಡವರಲ್ಲಿ ನಾನು ಅರ್ಜುನ, ಋಷಿಗಳಲ್ಲಿ ವ್ಯಾಸ, ಮಹಾಚಿತ್ತಕರಲ್ಲಿ ನಾನು ಭೂಷಣ ಶುಕ್ರಾಚಾರ್ಯ, ಶಾಸನ ಅವಿಧೇಯಗಳನ್ನು ದಮನ ಮಾಡುವ ರೀತಿಯಲ್ಲಿ ನಾನು ಶಿಕ್ಷೆ, ಜಯವನ್ನು ಅರಸುವವರಲ್ಲಿ ನಾನು ನೀತಿ, ಗುಹ್ಯ ವಿಷಯಗಳಲ್ಲಿ ನಾನು ಮೌನ ಮತ್ತು ಜ್ಞಾನಿಗಳಲ್ಲಿ ನಾನು ಜ್ಞಾನ. ಸೊ ಮಾತಾ ಭಗವಂತ ಮುಲ್ಪ ಮುಂಪೆ ಸೊ ಲಾಸ್ಟ್ ಗೆ ಅನ್ವರ ಕ್ವಿಜ್ಗೆ ಅಥವಾ ಆಯ್ತು ದುಂಬು ಒಂದು ಒಂಜಿ ಭಗವಂತ ಪನ್ಪೇರು ಯಾನು ಮಾತ ಒಂಜಿ ಅಹಂ ಬೀಜ ಪ್ರದಾಪಿತ, ಭಗವಂತ ಮಾತ ಒಂಜಿ ಸೃಷ್ಟಿದ ಬೀಜ. ಸೊ ಅದಕ್ಕೋಸ್ಕರ ಒಂದು ಮಾತ ಶ್ರೇಷ್ಠ ಇತ್ತಿನ ಭಗವಂತ ಪಂಡೆ ಒಂದು ಅತ್ತಂದೆ ಬೇತೆಲ ಉಂಟು ಭಗವಂತ. ಭಗವಂತ ಮಾತ ಕೊಡಿಟ್ಟು ಉಲ್ಲೇರು ಶತ್ರುಗಳ ವಿಜಯನಾದ ಅರ್ಜುನನೇ, ನೀನು ದೈವಿ ಅಭಿವ್ಯಕ್ತಿಗಳನ್ನು ಕೊನೆಯದಿಲ್ಲ, ನಾನು ನಿನಗೆ ಹೇಳಿದ ಎಲ್ಲ ಅನಂತ ಸಿರಿಗಳು ಒಂದು ಸೂಚನೆ ಅಷ್ಟು, ಜಸ್ಟ್ 0.00001% ಏನಿತ್ತ ಪಂಪಿನ ಒಂದು ಅರ್ಜುನ ಪನೊಂದುಲ್ಲೇರು ಭಗವಂತ ಪನೊಂದುಲ್ಲೇರು ಒಂದು ಜಸ್ಟ್ ಒಂಜಿ ಸೂಚನೆ ಅಷ್ಟು, ಒಂದು ಸೂಚನೆ ಆತ ಮಲ್ಲ ಏನಿಜ್ಜಿ ಒಂಜೇ ಒಂಜಿ ಸ್ಪಾರ್ಕ್ ಆಫ್ ಮೈ ಸ್ಪ್ಲೆಂಡರ್, ಒಂಜಿ ಸ್ಪಾರ್ಕ್ ಕಿಡಿತ ಲೆಕ್ಕ. ಎಸ್ ಕಿಡಿವ ಕಿಡಿ ಮೂಡಿ ಬಂದಂತೆ ಎಂದು ತಿಳಿ. ಜಸ್ಟ್ ಪಂಡ ಒಂದು ಒಂಜಿ ಕಿಡಿ ಅಂಡ ಅಗ್ನಿ ಏತು ಮಲ್ಲ ಉಪ್ಪು ಅನ್ಲಿಮಿಟೆಡ್ 7 ಭಗವಂತ ಪನೊಂದುಲ್ಲೆ ಭಗವಂತ ನೆನಪರಿ ಏರಿಗೊಂದು ಜ್ಞಾನ, ಈ ವಿವರವಾದ ಜ್ಞಾನದ ಅಗತ್ಯವೇನುಂಟು ಭಗವಂತ ಅಗತ್ಯದಾದವನು. ಏಕಾಂಶೇನ ಸ್ಥಿತೋ ಜಗತ್, ಏಕ ಅಂಶೇನ ಒಂದೇ ಅಂಶದಿಂದ ಇಡೀ ವಿಶ್ವವನ್ನು ವ್ಯಾಪಿಸುವ ಒಂದುಂಡು. ಸೊ ಭಗವಂತ ಮುಲ್ಪ ಭಗವಂತ ದಾದ ಪನೊಂದುಲ್ಲೆ ಏಕಾಂಶೇನ ಸ್ಥಿತೋ ಜಗತ್ ಅಂದ್
ಎಸ್ ಆ ಪದದಲ್ಲೇನೆ ಒಂದು ಮಾತ ಒಂಜಿ ಈ ಸೂಪರ್ ಸೋಲ್ ಆರ್ ಪರಮಾತ್ಮ ಮಾತ ಕೊಡಿಟ್ಟ ರೈಟ್ ಸೊ ಅವೆನ್ ಸ್ವಲ್ಪ ಹಾಗಂತ ದಾದ ಪನ್ನೊಂದಲ್ಲ ರೇಖಾಂಶೇನ ಸ್ಥಿತೋ ಜಗತ್ ಅಂದ ಎಸ್ ಆ ಪದದಲ್ಲೇನೆ ಒಂದು ಮಾತ ಒಂಜಿ ಓಕೆ ಸೊ ಐತೆ ನಮ್ಮ ಕ್ವಿಜ್ ಟೈಮ್ ಕ್ವಿಜ್ ಹಂಚ್ತುಕ ಆಯ್ತಾ ನಮ್ಮ ಎಂಡ್ ಮಾಡ್ಕೋಣ ಕ್ಲಾಸ್ ಅನ್ನು ಓಕೆ ಓಕೆ ಸೊ ಇಂತ ಭಗವಂತ ಒಂದು ಆರ್ನ ವಿಭೂತಿ ಯೋಗ ಎಲ್ಲದ ಚಾಪ್ಟರ್ ಆರು ತುಚ್ಪವೇರ್ ನಮಕ್ ರೈಟ್ ವಿಶ್ವ ಸ್ವರೂಪಡು ಮಾತ ಆರ್ನ ಉಲ್ಲೆ ಒಪ್ಕೊಂಡು ಸೊ ಐತೆ ಎಸ್ ಪಂಡ್ಲ ಮಾತಾಡ್ಲ ಅನ್ಮ್ಯೂಟ್ ಮಲ್ಪೊಡು ಇತ್ತ ಎಸ್ ಮಾತಾಡಿಗ್ಲ ಅನ್ಮ್ಯೂಟ್ ದೀತ ಸೊ ಅನ್ಮ್ಯೂಟ್ ಮಲ್ಪೊಲಿ ಸೊ ಆದಿತ್ಯರಲ್ಲಿ ಕೃಷ್ಣ ಪರಮಾತ್ಮ ಆತಾರೆ ವಿಷ್ಣು ನಕ್ಷತ್ರಡ್ ಚಂದ್ರ ಚಂದ್ರ ಕಂಪನಡ್ ವೈಬ್ರೇಷನ್ ಓಂಕಾರ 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 ವೃಕ್ಷದಲ್ಲಿ ಅಶ್ವತ್ಥ ఒక ಮಹಾನ್ ಅಲ್ಲಿ ಭೃಗು ఒక ದೇವ ಋಷಿಗಳಲ್ಲಿ ಚಲಿಸುವ ವಸ್ತುಗಳಲ್ಲಿ ಹಿಮಾಲಯ ರೈಟ್ ಅವು ಸ್ವರ್ಗಗಳು ಕುದುರೆ ఒక ಮೃಗಗಳಲ್ಲಿ ಸಿಂಹ ದೈತ್ಯರಲ್ಲಿ ಪ್ರಹ್ಲಾದ ದೈತ್ಯರಲ್ಲಿ ಪ್ರಹ್ಲಾದ ಪ್ರಹ್ಲಾದ್ ಮಹಾರಾಜ್ ఒక ಎತ್ತುಗಳಲ್ಲಿ ಸುರಭಿ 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 ಆಯ್ತಾ ఒక ವಿಜ್ಞಾನದಲ್ಲಿ ಆಧ್ಯಾತ್ಮ ವಿಜ್ಞಾನ ಮಂತ್ರಗಳಲ್ಲಿ ಗಾಯತ್ರಿ ಮಂತ್ರ ಸಾಮವೇದ ಬುಕ್ ಗಾಯತ್ರಿ ಮಂತ್ರ ಎಸ್ ಮಾತ್ರೆಗಳ ವೆಲ್ ಡನ್ ಮಾತ್ರೆಗಳ ನೈಸ್ ಪಾಠ ಸೊ ಆಕ್ಚುಲಿ ನಮ್ಮ ಒಲಾಂಡಲ ಯಾತ್ರೆ ಮಾತ ಪೋನಾಗ ಫ್ರೀ ಟೈಮ್ ಪುನಾಗ ಇಂಚಿನ ಮಾತ ಕ್ವಿಜ್ ಮಾತ ಮಲ್ಪೆ ಎಸ್ಪೆಷಲಿ 10th ಚಾಪ್ಟರ್ ಕ್ವಿಜ್ ಆಯ್ಪಣ್ಣ ಮಸ್ತ್ ಕನ್ಫ್ಯೂಸಿಂಗ್ ಉಂಡು ఒక ಟ್ರಿಕ್ ಇಲ್ಲ ಉಂಡು ಅದಕ್ಕೋಸ್ಕರ ಓಕೆ ಎಸ್ ഞാനിത്തെ ಕೀರ್ತನ್ ದೀಪ ಓಕೆ ಆಯ್ತು ಬೊಕ್ಕ 7 ಗಂಟೆಗೆ ಭಾಗವತಂ ಕ್ಲಾಸ್ ಉಂಡು ಸೊ ಮಾತೆಲ್ಲ ಜಾಯಿನ್ ಆವಡಾಯ್ತು ಇತ್ತೇನೆ ಉಂತುಲೆ ಮುಲ್ಪನೆ ಎರೆಗಾಂಡಲ ಪ್ರಶ್ನೆ ಇತ್ತ ಈಗ ಚಾಟ್ ಬಾಕ್ಸ್ ಪಾಡೋಲಿ ನಿಖಲ್ ಕೇನೋಲಿ ಪ್ರಶ್ನೆ ಇತ್ತನ ಓಕೆ ಸೊ ನೆನಪಿಗೆ ತಂದಿದ್ದ
you. Eham Sri Guru Sri Juta Padakamalam Sri Guru Vaishnavangscha Sri Rupam Sagrajatam Sagana Raghunathanitang Tang Sajivam Sadvaitam Savadhutam Parijana Sahitam Krishna Chaitanya Devam Sri Radha Krishna Padam Sagana Lalita Sri Vishakhanvitam Hare Krishna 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 Hare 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 Rama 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 Hare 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 Krishna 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 Hare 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 Rama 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 Hare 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 Krishna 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 Hare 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 Rama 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 Hare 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 Krishna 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 Hare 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 Rama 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 Hare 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 Krishna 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 Hare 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 Rama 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 Hare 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 Krishna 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 Hare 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 Rama Prabhu Nityananda Sri Advaita Gadadhara Srivasadi Gaur Bhakta Vrinda Hare Krishna Hare Krishna Matilo Swagata Hare Krishna Hare Prabhu. Hare Krishna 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 Hare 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 Rama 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 Hare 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 Krishna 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 Hare Hare
Hare Ramo, Hare Ramo, Rama Rama, Hare Hare, Hare Krishna, Hare Krishna, Krishna Krishna, Hare Hare, Hare Rama, Hare Rama, Rama Rama, Hare Hare, Hare Krishna, Hare Krishna, Krishna Krishna, Hare Hare, Hare Rama, Hare Rama, Rama Rama, Hare Hare, Hare Krishna, Hare Krishna, Krishna Krishna, Hare Hare, Hare Rama, Hare Rama, Rama Rama, Hare Hare, Hare Krishna, Hare Krishna, Krishna Krishna, Hare Hare, Hare Rama, Hare Rama, Rama Rama, Hare Hare, Hare Krishna, Hare Krishna, Krishna Krishna, Hare Hare, Hare Rama, Hare Rama, Rama Rama, Hare Hare, Hare Krishna, Hare Krishna, Krishna Krishna, Hare Hare, Hare Rama, Hare Rama, Rama Rama, Hare Hare, Hare Krishna, Hare Krishna, Krishna Krishna, Hare Hare, Hare Rama, Hare Rama, Rama Rama, Hare Hare, Hare Krishna, Hare Krishna, Krishna Krishna, Hare Hare, Hare Rama, Hare Rama, Rama Rama, Hare Hare, Hare Krishna, Hare Krishna, Krishna Krishna, Hare Hare, Hare Rama, Hare Rama, Rama Rama, Hare Hare. Jai Om Vishnupada Paramahamsa Parivrajakacarya Astotara Shri Divine Grace Abhay Charana Ravinda Bhakti Vedanta Swami Srila Prabhupada Maharaj ki Jai. ISKCON founder, BBD founder Srila Prabhupada ki Jai. Jai Om Vishnupada Paramahamsa Parivrajakacarya Astotara Shri Divine Grace Bhakti Siddhanta Saraswati Goswami Prabhupada Maharaj ki Jai. Anand Gaur Vaishnava ki Jai. Namacharya Shri Haridas Thakur ki Jai. प्रेम से बोलो श्री कृष्ण चैतन्य प्रभु नित्यानंद श्री अद्वैत गदाधर श्रीवासादि गौर भक्तवृंद विजय श्री राधा कृष्ण गोप गोपीनाथ श्याम कुंड राधा कुंड गिरि गोवर्धन विजय मथुरा वृंदावन धाम विजय नवदीप मायापुर धाम विजय जगन्नाथपुरी क्षेत्र विजय द्वारका धाम विजय गंगा यमुना माई विजय भक्ति देवी विजय तुलसी देवी विजय सामवेद भक्त वृंद विजय प्रभुपाद ट्रांसेंडेंटल बुक डिस्ट्रीब्यूशन विजय हरिनाम संकीर्तन महाय विजय निताई गौर प्रेमानंदे. All glories are assembled devotees, all glories are assembled devotees, all glories are assembled devotees, all glories Shri Guru and Gauranga, all glories Shri Prabhupada. Om Akhyana Jivanandasya Jnananya Shalakya Chakshurmilitamena Tasmai Shri Gurave Namah Shri Chaitanya Manovishnam Sthapitamena Bhutale Swayam Rupa Gada Mayyam Dadansu Padantikam Vandeham Shri Guru Shri Yuttapadakamanam Shri Guru Vaishnavamcha Shri Rupam Sadhujatam Sagana Raghunatham Sajivam Sadvaitam Sadhutam Parijnetam Krishna Jaitandevam Shri Radha Krishna Pada Saranadalta Shri Vishakhamritamsha He Krishna Guruna Sanjojina Vanjaka Devo Vijay Gopi Radha
तब तक अंजन गोरा की राधे वृंदावन श्री विश्वाम नाम हरि भी महावदनाय कृष्ण में वृंदाय कृष्ण है कृष्ण चैतन्य नाम में वर्धमान पंचकल्पतरु विषय कृपा से निवेव च बदनाम पावन विषय नमो नमः नमो विष्णुपाद कृष्ण विष्णु स्वामी जनाय नमस्ते सारे विशेष जय हो श्री कृष्ण चैतन्य प्रभु नित्यानंद श्री अद्वैत गदाधर श्रीवासादि गौर भक्त वृंद हरे कृष्णा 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 हरे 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 राम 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 हरे हरे. इस हरे कृष्ण माते क्लास भागवतम क्लास सुस्वागत.